ತಿರ್ತು ಬಾ ಐ ಹೋತಿರ್ತು ಊಟಯ್ಯ ಹಾಯ್ ಮಾತೇರಿಗ್ಲ ವೆಲ್ಕಮ್ ದ ಚಾನಲ್ ಮಾತೇರಿಗ್ಲ ಕಾಂಡೆನೆ ಗಂಟೆ ಆಜೇರೆ ಗಂಟೆಗೆ ಚಾಪರೆ ಕುಲ್ದೇನು ದಾಲೆಜ್ಜಿ ಸಿಂಪಲ್ ವ್ಲಾಗ್ ದಾದ ಪಂಡ ಎನಿದ ಚಾಪರೆ ಕುಲ್ದೆ ಓದುಲೆ ಎಂಗಳ ನಾಯಿ ಅಯ್ನ ಈಜ ಬದಿ ಕಿನ್ನಿ ಆಯಿ ಐ ವರ್ಷಲ ಆತು ಜಾಗ ಆಜಿ ತಿಂಗೊಳ್ದ ಬಾಲೈ ಆತದ ಆತಂಬೆ ಏ ಟೈಗರ್ ಚೂರು ಪಾತೆರಜ್ಜಿ ಬರ್ಪಿ ಇಂಚೆ ಬರ್ಪಿನಾಯಿ ಇದು ತುಲೆ ಚಾತ ಅಲ್ಪ ಗೋಲ ಗೊಬೋಂದಿತ್ತೆ ಆ ಚಾ ಪರ್ಪಿನ ತೂದು ಪಾರ್ವತಿಯನ್ನ ಕೈತಲ್ಲಿ ಉಜ್ಜಿನ ಚಾತ ಬಾರಿ ಚಾ ಪಾಡ್ರೆ ಬಲ್ಲೆ ರೋಮ ತಾಲೂನಂತೀರ ಆಟಲ ಆಯ್ ಚಾ ಪಡ್ಡ ಬಾರಿ ಚಾ ಪಾಡಂದೆ ಫೋನ್ದಿಜ್ಜಿ ಅಲ್ಪನೆ ಕೂತಂದು ತುಲೆ ಟೈಗರ್ ಇದಲ್ಲ ಚಾ ಪಾಡವಲ್ಲ ಬಲ ದ ಬತ್ತೀವಿ ಅಲ್ಲಿ ತಿರ್ತವೆ ಆಯ್ಗೋಸ್ಕರ ಒಂಚೂರು ಚಾ ದೀತೆ ಎಂಕಿ ಯಾದಜಿ ಆಯ್ಗೊಂಚೂರು ದೀತೆ ಚಾ ಬೇಡ ಮಿನಿಕ್ ಆಯ್ ಬೊಕ್ಕ ಜೋರು ಸೆಕೆ ಎಲ್ಲ ಒಂದು ತೋಜುಡು ಭಾರಿ ಕಂಡಬಟ್ಟೆ ಸೆಕೆ ಇಲ್ಲ ಐತೆ ಇಂಚು ಬರ್ಸನೆ ಬೈಜಿ ಚೂರ್ಲ ಭಾರಿ ಸೆಕೆ ಅಂಚಾದ ಈಗ ಪೈಪು ಇಂಚ ಪತ್ತರೆ ಇಜ್ಜೆ ಆಯ್ತು ಅಡೀಕೆ ಬೊಪ್ಪಿನ ನೀರು ಪತ್ತರೆ ಬೊಕ್ಕ ಅವೇನೇ ಪರ್ಪಿ ನಿಕ್ಲಿಕ್ಕೆ ಅಂತ ತೋಜವೆ ನಾನು ಐಗೋಸ್ಕರ ನಾನು ವೀಡಿಯೋ ಮಾಡ್ತೀನಿ ನಾನು ಏನು ಬರ ಮಲ್ಪೆ ನಿಕ್ಲೆ ತುಲೆ ಹೋತಿತ್ತು ಬಡ್ಕೊಂಡ್ಪತ್ತೆ ಓಲ್ ಚಂದ ಬರ್ತೀನಿ ಹೋತಿತ್ತು ತಿತ್ತು ಪೋ ನೀನು ಸೆಕೆ ಹಾಕ್ಲ ಸೆಕೆ ಹಾಕ್ದ ಪತ್ತವೆತ್ತೆ ಬರೆ ನೀರು ಪತ್ಕ ಬಲ ಕೊಯ್ ಏಯ್ ಕೊಯ್